ನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತೆರ್ಪು ನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಮಾತ್ರೆಗಳು ಸೊಲ್ಮೇಲು ಸಂತೋಷ್ ಟೋಸ್ಟರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಮಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರೆಡ್ಡೆತ್ತ ಈ ಸಂಚಿಕೆನೆಗಳ ಮಾತಿರನ್ನು ಮೋಕೆಡಿದುಕೊಂಡು ಈ ಮುಂಜಿ ಲೇಸಿಗೆ ಬಲಾದಿಂಜಾದೇರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮರ್ಗಿಳ್ಳ ಸಾಕಾರ ಸುಮಾರು ಜನ ತಂಡು ವಿಶೇಷವಾದ BA ಪ್ಲೈವುಡ್ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮಗಳ ಮಾತ ಸಾಕಾರ ನೆನವರಿಗೆ ಮಾಲ್ತಂದ ದಾಖಲೆಗಳ ಸೊಲ್ಮೆನ್ ಮನೊಂದು ತೀರ್ಪುಗಾರನ ಪೀಠೋಡು ಒಲಗತ್ತೇರು ತುಳು ರಂಗಭೂಮಿಗೆ ರೆಡ್ ಕಣ್ಣು ದೆಲೆ ಕಪ್ಪುನಂಚಿತ್ತಿನ ಪೊಸತಂಜಿ ದೇಕಿನ ಕೊಡ್ತಿನಂಚಿತ್ತಿನ ಪೊಸತಂಜಿ ಮರ್ಗಿಲ್ಲು ತೋಜದಿನಂಚಿತ್ತಿನ ತೆಲಿಕೆದ ಬೊಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬಲ್ರು ರೆಡ್ ಜನಲ್ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡೊಂದಿತ್ತೆ ಕಲಕ್ ಬರ್ರೆವಲ್ಲೇರು ನಿಕಲಿಗೆ ಮಾತೆರೆಗ್ಲ ಬಂಜಾರ ತೃಪ್ತಿ ಕೊರ್ರೆ ತೃಪ್ತಿ ಕಲಾವಿದರು ಕೊಡ್ಲ ಸಂಗತಿ ದಾದ ಅಂದ ಪಂಡ ಪೊಣ್ಣನ ಮಿತ್ತಾಪಿನಂಚಿತ್ತಿನ ಒಂಜಾತ್ ಸಂಗತಿಲು ಅಲೆ ಕೊರ್ಪಿನಂಚಿತ್ತಿನ ತೊಂದರೆಲು ಐದು ಬೊಕ್ಕಾಪಿನಂಚಿತ್ತಿನ ಒಂಜಾತ್ ವಿಚಾರಲ್ಲಿ ಪತ್ತೊಂದು ಬರ್ರೆವಲ್ಲೇರು ತೃಪ್ತಿ ಕಲಾವಿದರು ಕೊಡ್ಲ ಎಂಚೆಂಚಿನ ಮಹಾತ್ಮೆರ ಪುಡುದಿನ ಪುಣ್ಯದ ಭೂಮಿ ಮೆಂದು ಅಂಚಿನಲ್ಪ ಇಂಚಿನ ಬೇಲೆ ಮಂತ ಮೂಜಿ ಕಾಸ್ತಾಯ ಉಳ್ಳಿ ಎಲ್ಲಿ ಬಾಳೆ ಸರ್ ಅವೇನು ದಾದಂದು ಪನ್ಪುಲಿ ಆಳು ಏಪಲ ಅಜ್ಜ ಎಲ್ಲ ಬಾಳೆ ಓ ಪುಳ್ಳಿ ಬಲೆ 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 ಕುಳ್ಳೆ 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 ಅಯ್ಯೋ ಎಷ್ಟು ಸೋಕು ತೋಜನೆ ಬಾಳೆ ಅಪ್ಪ ಇಂದು ನೀನು ಹೊಸ ತಂಗಿ ಬಾರ್ದಿನಿ ಶಾಲೆ ತಂಗಿ ದಾಯ ಬಾರ್ದಿಜ ಅಯ್ಯೋ ಈರೋ ನಿನೇನ ಬರ್ತಡೇ ಎಂಕ ಮಂಡೇನೇ ಬರ್ತಿಜಿ ಎಂಕ ಫ್ರೆಂಡ್ ಅತ ಮಗ ಎಂಚಾಯ್ನೆಟೆಗೆ ನೆನಪೆ ಆತಿಜಿ ನಿನ್ನ ಬರ್ತಡೇ ನಾವೇ ಅಜ್ಜ ಎಂಕಿನ ಬಯ್ಯಾಡ್ ಬನ್ನ ಚಾಕ್ಲೇಟ್ ಫ್ಲೇವರ್ದ ಕೇಕ ನಾಡು ಎನ್ನ ಪುಟ್ಟ ಪಂಡಿನ ಬಕ್ಕ ಓಂಡಲ ಕಣವಂತ ಕುಲ್ದಿನ ಉಂಡ ಖಂಡಿತ ಮತ್ತೊಂದು ಬರ್ಪೆ ಅವೇ ಅಜ್ಜ ಎಂಕಿನಿ ಸ್ಟ್ರಾಬೆರಿ ಫ್ಲೇವರ್ದ ಚಾಕ್ಲೇಟ್ ತಿಕ್ಕೊಂಡು ಅವು ಏರು ಮಗ ಕೊರ್ಪುನಿ ಅವಂಜ ಅಂಕಲ್ ಉಲ್ಲೇರಾರ್ ಡೈಲಿ ಕೊರ್ಪೇರು ಅರ್ನ ಇಂಕು ಗುರ್ತುಂಡ ಇಜ್ಜಿ ಅರೆ ಅಂಚೆ ಪೂರ ದೆತೊಂಡ್ರ ಬಲ್ಲಿ ಮಗ ಇತ್ತ ಗುರ್ತೆ ಜನ್ನಕಲ್ ಪೂರ ದಾದಂಡಲ ಕೊರ್ರ ದೆತೊಂಡ್ರ ಬಲ್ಲಿ ಅವೇ ಇರೆನ್ನೆದ್ದೆ ಬಂಗಾರತೆ ಅವೇ ಅಯ್ಯೋ ಎಲ್ಲ ಬಂಗಾರ
ಜೇರ್ ಲಕ್ಕಲೇರಾ ಜಾಗ ಮಗ ಲಕ್ಕಲ ಜೇರ್ ಓ ಇನ್ನೊಂದು ಪುಲ್ಲಿಪ್ಪ ಬುಡ್ಯಾಲ್ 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 ದಾಣ ಮಗ ಅಜ್ಜಂಕ ಆಶೀರ್ವಾದ ಅನ್ಪ್ಲೆ ಮಗ ನಿಕ್ಕಿ 3 ವರ್ಷ ಬದುಕೋಡು ಮಗೆ ಅರೆ ಅವಂದು ಮಗ ನಿಕ್ಕಿ ಕಾರ್ ಬತ್ತೇರ ಬರ ಪಂತಿನಿ ಏರು ಮಗ ಎಂಕ ಕಾಂಡ ಡ್ಯಾಡಿ ಕಾಲ್ ಅಂತ ಪಂಡೇರು ಅಂದೇ ಎನ್ನ ಹುಟ್ಟ ಬಂಗಾರ ಅಲ್ಲ ಮಗ ಶಾಲೆ ಪೋಲೆ ಇನ್ನು ಶಾಲೆ ಪೋದು ಬಯ್ಯ ಬೇಗ ಬರೋಡವೇ ನಮಕ್ ದೇವಸ್ಥಾನ ಪೂರ ಪಾಯರುಂಡತೆ ಬೇಗ ಬರೋಡು ಎನ್ನ ಬಂಗಾರು ಪೋಲೆ ಮಗ ಪೋಲೆ ಪೋಲೆ ಅಜ್ಜ ಎಂಕಿ ಮಿನ್ ಕೇಕ್ ಅಂತ ಜಿಂಡ ಕೋಪ ಎಲ್ಲ ಬಂಗಾರು ಖಂಡಿತ ಕಣಪ್ಪ ಪೋಲೆ ಮಗ ಪೋಲೆ ಬೇಗ ಬಲೆ ಬಾಯ್ ಬಾಬಾ ಬಾಯ್ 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 ಅಜ್ಜ ಒಂಜಿ ವಿಷಯ ಮರೆತೆ ಬಗ್ಲೆ ತಾದ ಮಗ ಅಯ್ಯೋ ಬಂಗಾರು ಎಟ್ಟವ್ರ ಮಗ ಕಲ್ತದ ಎಟ್ಟೆ ಉಸರ ಅವನವೇ ಪೋಲೆ ಮಗ ಬೇಗ ಬಲೆ ಬಾಯ್ ಆ ಅಜ್ಜ ಬಾ ಬಾಯ್ ಬಾಯ್ ಅಲ್ಲ ಬೂರ್ವ ಮಗ ಬಳಿ ಪೋರ್ಚಿ ಮಗ ಅಲ್ಲ ಅಂಚ పోయిన బాల పిరపై ఇచ్చి సార్ ఆయన అమ్మని ಬರ್ರమంತಾರ ಅಂತ ಸರ್ ಬೈದೇರಿ ಲೆಪ್ಪಲೆ ಅಲ್ಲೇ ಲೇಪನ್ ಬಲೆ ಇರ್ನ ಮಗೆ ಎಂಜಿನ ಗನಾಂಧಾರಿ ಕೆಲಸ ಅಂತ ನಿನಗೆ ಗೊತ್ತುಂಡ ಎಂಚೆಂಚಿನಕ್ಕೆ ಪೂರ ಜನ್ಮ ಕೊಡ್ತಾರಿ ಛೇ ಇಜ್ಜಿ ಸರ್ ಅಜ್ಜ ಮಲ್ಪುಜೆ ಸರ್ ಎಡ್ಡೆ ಬಾಲೆ ಸರ್ ಆ ಅಪ್ಪ ಮಗು ಮಾತಾ ಜೋಕುಲ ಎಡ್ಡೇನೆ ಆಹಾ ಪಲ್ಲಕ್ಕ ಶೇಖರಣ್ಣ ಸರ್ ಆ ಕನ್ನಡ ಒಂಜಿ ಗಾದೆ ಉಂಡತ ದಾದು ಅವು ಎತ್ತವರಿಗೆ ಎಕ್ಕನ ಮುದ್ದು ಆ ಅಂಚೆನೆ ನಿಕ್ಲೆನ ಜೋಕ್ಲಿ ಏತ್ ಹಾಳನಲ ಮಲ್ಲೆ ಚಕ್ಕುಲ್ ನಿಕ್ಲೆ ಗಟ್ಟೇನೆ ಇತ್ತೆ ದಾದ ಮಲ್ಪೋಡು ಇತ್ತೆ ಅನು ದಾದ ಮಲ್ಪೋಡು ದೆಪ್ಪುಲೆ ಸರ್ ಯಾನಾಯಕ ಅಪ್ಪೆ ಆದುಪ್ಪು ಅಂಡ ಐಡು ತುಂಬಿ ಯಾನೂರ್ತಿ ಪೊಣ್ಣು ಸರ್ ಕೆರ್ಲೆ ಶೇಖರಣ್ಣ इकलो जो रुपये बोले अन्ना ಚಿನ್ನಪುರ ಕೊಡಪ್ಪೋತೆ ಸರ್ ಅತ್ತ ಅಂಚಿನ ಬೇಲೆ ಮಲ್ಪುನಾಗ ಒಂಜಿ ಬಾಲೆ ಅಂದ್ಲ ತೂಜಿ ಇರತ್ತ ಸರ್ ಏನು ಕೆರೋಡು ಸರ್ ಸೂಟ್ ಮಲ್ತ್ ಕೆರೋಡು ಮಗ್ಲೇನು ಹಲೋ ಸರ್ ಸರ್ ಹೌದು ಸರ್ ಒಳ್ಳೆಯ ಸರ್ ಓಕೆ ಸರ್ ಸರ್ ಓಕೆ ಸರ್ ಸರಿ ನಾನು ಸೆಲ್ಲರ್ ಲೆತ್ತೊಂದು ಬಲೆ
ಸಾರಿ ಸರ್ ಅಂದು ಶೇಖರಣ್ಣ ನಮ್ಮದೊಂದು ತಪ್ಪಾತಂದು ಬಾಲೇನು ಅತ್ಯಾಚಾರ ಮಂತಿನೇ ಮೇಯತ್ತು ಭಯ ಬೇತೀನಿ ಅವಳು ಸ್ಟೇಷನ್ ಬೋದು ಸಿಲಿಂಡರ್ ಆತೆಗೆ ಅತ್ತು ಯಾನ್ ಈ ನಮ್ನ ಹಾಕನಾಗ ಈ ದಾಯ್ ಪಳ್ಳಿಜ ಎಂತ ಮಾಡ್ಬಿಡ್ತಾರೆ ಈಗ ಮಾತನ್ನ ಅವಕಾಶ ಕೊಡ್ತಿದ್ದೆ ಸರ್ ಇದು ಸರ್ ನಾನು பண்ணல இது நம்புச்சாரு சார் ತಪ್ಪು ಮಾಡ್ತಿದ್ದೆ ಸರ್ ತಪ್ಪು ಮಾಡ್ತಿದ್ದಿ ತಪ್ಪು ಮಾಡ್ತಿದ್ದೆ ನಾನು ಆ ಬಾಲಿನ ಬದುಕಾರಿಗೋಸ್ಕರ ಸರ್ ಯಾರು ಬೇದಳ ತಪ್ಪು ಮಾಡ್ತಿದ್ದಿ ತುಲಾ ಈ ತಪ್ಪು ಮಲ್ತಿಚಂದ್ ಎಂಕ್ಲೆ ಗೊತ್ತುಂಡು ಅಂಡ ಆನಿದ ಪರಿಸ್ಥಿತಿ ಬೊಕ್ಕ ಅಲ್ಪ ಪಾತ್ಯರ ಜನಕ್ಕುಲು ನಿನ್ನನ್ನು ಆರೋಪಿಂದು ಪಂಡೇರು ಬೊಕ್ಕ ಎಂಕ್ಲೆನ ಕರ್ತವ್ಯ ಎಂಕ್ಲು ಮನ್ಪೋಡತ್ತ ಒಂದು ಶೇಖರಣ್ಣ ಸರ್ ఆయన డ్రెస్ కొడదు ఆయన ఇళ్ళడే గడపర్లే ಓಕೆ ಸರ್ என்ன அப்பனை விட்டு சார் எங்களுக்கு என் அம்மாலாம் இத்தனை ಕೆಲಸ ದಾದಪುರ తూలా ఎంక్లేడు తప్పు పాతుంది ఆ తప్పును నన్ను ఎంకులే సరి మనుకోవచ్చా శేఖరన్న ಸರ್ అమ్మను బర్రె బల్లే ಅಮ್ಮ ಬಲೆ ಮಾತಾಡ್ಸಿ కాదమ్మా సార్ వెళ్ళేప్పుడుగా దీపావళికి పటాకి కనిపిందా అమ్మా ఇంచ పిస్తులు పత్తుడియే పండుగ కొరంతే ಅವನಿಗೆ ಸಾರ್ಥಕ ಅಂಡು ಸರ್ ಸಾರ್ಥಕ ಅಂಡು ಸರ್ ಹಿಂಚಿನ ತಪ್ಪು ಏನ್ ಮಲ್ತಿಂಡಲ್ಲ ಅವು ಮಗೆ ಆವಡು ಅಮ್ಮೆ ಆವಡು ಕೆರಡು ಸರ್ ಕೆರಡು అమ్మా ఈ మల్తిన తరి అండ ఆ బాల్యని అత్యాచారం మల్తిని మేయత్తు అది కుడోరేని ఆ చలంట రాత్రి ఇది అమ్మతారం అంటారమ్మా అమ్మతారం అంటారు
తప్పు సరి ఏరెడుదల ఆపుడు నూదు అపరాధిలకు శిక్ష ఆಯ್ಜಿನಲ ಮಲ್ಲತ್ತು ಒಂಜಿ ನಿರಪರಾಧಿಗೆ ಶಿಕ್ಷೆ ಆಯರೆ ಬಲ್ಲಿ ತೃಪ್ತಿ ಕಲಾವಿದರು ಕುಡ್ಲ ಪೊರ್ಲುದಂಜಿ ಚಾತುರ್ಪುನ ತೋಜಾಯರು ಹೆಚ್ಚಿನ ಕಲ್ಲ ಪೊಲಬ್ ದುಂಬದ ಸಂಚಿಡು ಮಲ್ತೊಂದಿರಂಡ ಎಲ್ಲಿಯ ಬಾಲೆ ಬಾರಿ ಪೊರ್ಲುದ ಅಭಿನ ಮಲ್ದ ನಾ ಬಾಲೆ ದಂಜಿ ಬುದಾರ್ ಬನ್ನಿ ಏನಿ ಬುದಾರ್ ಬಾಲೆದ ಹಂಸಿಕಾ ಅಂಶಿಕಾ ಏತ್ನೆಟ್ಟು ಕಲ್ತಂದುಲ್ಲಾರ ಮೂಜಿನೆಟ್ಟೆ ಸರಿ ಇತ್ತ ವಿಜಯಣ್ಣ ನಮಸ್ಕಾರ ಕಮ್ಮಿ ಸಮಯದೊಂದು ಕಮ್ಮಿ ಅವಕಾಶ ಪತ್ತೊಂಟ ಕಮ್ಮಿ ಅವಕಾಶ ಇತ್ತು ನಿಕ್ಲಾಗಿತ್ತು ದಯ ಕಡಿಮೆ ಅಂಡು ಪ್ರಾಕ್ಟೀಸ್ ಎಲ್ಲ ಕಮ್ಮಿ ಪ್ರಾಕ್ಟೀಸ್ಲ ಕಮ್ಮಿ ಬಟ್ ಸ್ವೀಟ್ ಆ್ಯಂಡ್ ಶಾರ್ಟ್ ಎಡ್ಡೆ ಮಾಡ್ತಾರೆ ಸಂದೇಶ ಎಡ್ಡೆ ಇತ್ತಂಡು ಎಡ್ಡೆ ಮಾಡ್ತಾರೆ ಮಾತಿರಲ್ಲ ಎಡ್ಡೆ ಮಾಡ್ತಾರೆ ಬಾಲೆ ಎಡ್ಡೆ ಮಾಡ್ತಾರೆ ಪೂರೆಲ್ಲ ಅಂಡ್ ನನ್ನ ಲೆಂತ್ ಎತ್ತೋಲ್ಲ ಇರುವ ನಿಮಿಷ ಮಟ್ಟ ಟೈಮ್ ಉಂಟು ಲಾಸ್ಟ್ ಟೈಮ್ ಇಂಚಿನ ಮಂಟ ಇಂಗ್ಲೇ ಟೈಮ್ ಕಮ್ಮಿ ಅಂಡು ಬೊಬ್ಬೆ ಬಡ ಅಂತೀರು ಪೂರ ಖಂಡಿತ ಅವನ್ ಸಮಸ್ಯೆ ನೆಕಡೆ ಬಂಡ ಅಂದು ಅಂಚ ಇನ್ನು ಆಜಿ ನಿಮಿಷ ಕಮ್ಮಿ ಅಂಡು ಎಡ್ಡೆ ಮಾಡ್ತಾರೆ ಗುಡ್ ಲಕ್ ಸ್ವಲ್ಪ ಅಣ್ಣ ಇತ್ತೆ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡು ನಮಸ್ಕಾರ ಆಜಿ ನಿಮಿಷ ನಲ್ಲ ಇತ್ತನು 5-4 ಐತೆ ಬಾಕಿ ತಗಲಿ ಪಟ್ಟಗನ ನೆಕ್ಸ್ಟ್ಗೆ ಆಜಿ ಜಾಸ್ತಿ ಕೊರ್ಕನ ನೆಕ್ಸ್ಟ್ ಮೈನಸ್ ಮಾತ್ರ ಕಾಂಪಿಟೇಷನ್ ಟಫ್ ಇತ್ತಿನಡ್ದು ಅವರ ಕೂಡಲ ಒಂಚೂರು ಬಲವಾಯಿನ ಸಬ್ಜೆಕ್ಟ್ ವಿಷಯಗಳು ಬತ್ತನೆಟ್ಟೆ ಬಟ್ ಇತ್ತಿನೆಟ್ಟು ನಿಕ್ಕೆ ಲೈಕ್ ಮಲ್ದಾರ ಇನ್ನು ಬಾಲೆ ಅಂತೂ ಬಾರಿ ಕೊಂಡಟ ಮಲ್ದಾಲು ಪೊರ್ಲು ಮಲ್ದಾಲು ಶೋಕ್ ಮಲ್ದಾಲು ಉಚ್ಚಾರ ಪೂರ ಪಾತೆರ್ನ ರೀತಿ ಒರಿಜಿನಲ್ ಅಜ್ಜೆರಡು ಅರೊಂಡು ಪಾತೆರ್ನಾಗ ಅವು ಬಾರಿ ಲೈಕ್ ಆಣಿ ಯಾನ್ ಅಪಗನೆ ಬಂಡೆ ಬಾಲೆಗೆ ಎಡ್ಡೆ ಫ್ಯೂಚರ್ ಉಂಡು ಮಾತೆರ್ಲ ಎಡ್ಡೆ ಮಲ್ದಾರು ಪ್ರತಿ ಕಲಾವಿದರ್ಲ ಮಾತೆರ್ಲ ಲೈಕ್ ಮಲ್ದಾರು ಸುರುಕು ದಾದ ಒಂದು ಕನ್ವಿನ್ಸ್ ಆಯ್ಜಿ ಸುರುಕು ದಯಾಗೆ ರೆಸ್ಟ್ ಆತೆ ದಾದ ಕನ್ವಿನ್ಸ್ ಆಯ್ಜಿ ಅವು ಗೊತ್ತಾನಾಗ ಮಸ್ತ್ ಪೊರ್ತಾಂಡು ಅವು ಒಂಜಿ ಎಲ್ಲಿಯ ಮಿಸ್ಟೇಕ್ ಅವು ಇಂಚಿನಕ್ಕೆ ದಯಾಗಿಂದು ಸುರುಕೆ ಗೊತ್ತಾಯ್ಜಿ ಟೋಟಲಿ ಗುಡ್ ಕೂಡಲ್ಲ ಸ್ಟ್ರಾಂಗ್ ಬಡಿತಾನೆ ನೆಕ್ಸ್ಟ್ ಲೈಕ್ ಗುಡ್ ಲಕ್ ಅದಕ್ಕೇನು ಎಂಚನೆ ಬರೆಯರ ಎಸ್ ಐಕೇನು ಬರತ್ತ ಅವಾಗ ಪನ್ಪಿನ ಹಿಡ್ದು ಆ ಶೈಲಿ ಹಿಡ್ಕಂತದ್ದು ಒಂಜಿ ಪಾತ್ರಗಳು ಅವಕಾಶ ತಿಕ್ಕೊಂಡಲ್ಪ ಅವೊಂಜಿ ಟೆಕ್ನಿಕ್ ಎಡ್ಡ ಖುಷಿ ಹೊಸ ಪ್ರಯೋಗ ಬಹುಶಃ ಸೊನ್ನಲ್ಲಿ ಪೊರ್ತು ನಂಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತೀನಿ ಕಲ್ಯಾಣವ್ರೆ ಕೆಲ್ಬೋಡು BA ಪ್ಲೈವುಡ್ ಮೆಕಾಯ್ ಅಂಚನೆ ನಂದಿನಿ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಅಂಜನೆ ಶ್ರೀಕೃಷ್ಣ ಗಾರ್ಮೆಂಟ್ಸ್ ಮೂಡಬಿದ್ರಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತು ತಕಲಿಗೆ ಸೊಲ್ಮೆನ್ ಪನ್ನೊಂದು ತೀರ್ಪುಗಾರರಿಗೆ ಅಭಿನ ಮಲ್ತಿನ ಕಲಾವಿದರಿಗೆ ಪಿರಾವಡ್ ಬೆನೊಂದು ಪುನಚಿತ್ರ ಮಾತ ತಾಂತ್ರಿಕ ವರ್ಗದ ಕಲೆಗೆ ತೂಯಿನ ನಿಕಲೆಗೆ ನಮ್ಮ ಮಾತ ಪ್ರಾಯೋಜಕರಿಗೆ ಒಂಜೆ ಪಾತ್ರೋಡು ಸೊಲ್ಮೆನ್ ಪನ್ನೊಂದು ಇನ್ನಿತ ಗೆಡ್ದಾಗಪ್ಪ ಸೊಲ್ಮೇಲ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು